ಓಂ ಶಾಂತಿ. ಮನುಷ್ಯ ಜೀವನದ ಲಕ್ಷ್ಯದ ದಾಪಣದು ಇನಿ ಪ್ರತಿಯೊಂಜಿ ಮನುಷ್ಯಗಳ ಒಂಜತ್ತೊಂಜಿ ರೂಪದ ಲಕ್ಷ್ಯಪ್ಪುಂಡು. ಒಂಜಿ ವಿದ್ಯಾರ್ಥಿ ಶಾಲೆಡ್ ಓದುವೆ ಪಂದಿತ್ತಂಡ ಆಯ್ಗ್ ಯಾನ ಜೀವನಡು ಇಂಚಿನ ಕೆಲಸನು ಕಿಟ್ಟಿಸವಡು, ಅತ್ತ ನಾನು ಲಾಯರ್ ಆವಡು, ಅತ್ತ ನಾನು ಡಾಕ್ಟರ್ ಆವಡು, ಜಡ್ಜ್ ಆವಡು ಪನ್ಪುನೊಂಜಿ ಉದ್ದೇಶದ ಒರಿ ಓದುವೆ. ಅವೇ ಪ್ರಕಾರ ಇನಿ ನಿಕುಲು ಹಿತ್ ಪೂರ ಜ್ಞಾನವನ್ನು ಕೇಂಡರ್ ಈ ಜ್ಞಾನ ಅತ್ತಂಡ ಈ ಭಗವಂತ ಕಲ್ಪವನಂಚಿನ ಈ ಶಾಲೆಡ್ ತಿಕ್ಕುನ ಜ್ಞಾನ ಇಂದೆಕ್ಲೊಂಜಿ ಗುರಿ ಉದ್ದೇಶ ಪನ್ಪುನಪ್ಪುಂಡು. ಗುರಿ ಉದ್ದೇಶ ಇಜ್ಜಂದೆ ನಮ್ಮ ಒಯ್ಲ ವಾ ಮನುಷ್ಯಲ ಮಲ್ಪುಜೇರು. ಇಂದೆತ ಮುಖ್ಯ ಗುರಿ ಉದ್ದೇಶದಾದ ಪಂಡ ನಮ್ಮ ಪತಿತ ಪ್ರಪಂಚದ್ದು ಪಾವನ ಪ್ರಪಂಚಕ್ಕೆ ಪೋಪುನವು. ಅಂಚನೆ ಪತಿತ ಮನುಷ್ಯಾತ್ಮದಿತ್ತಿನಕುಲು ಪಾವನ ಮನುಷ್ಯರೇ ನರಕುರ್ದು ಸುರ್ಗುಗು ಪೋಪುನಂಚಿನ ನಮ್ಮ ವಿಶೇಷವೈನ ಲಕ್ಷ್ಯ ಅದುಂಡು. ಪ್ರತಿಯೊಂದು ಮನುಷ್ಯಗಳ ಇಚ್ಛೆ ಉಂಡು ಈ ಪ್ರಪಂಚ ರಾಮರಾಜ್ಯ ಒಡು ಪಣದು. ಅವೇ ಪ್ರಕಾರ ಇನಿ ಭಗವಂತೆ ಈ ಪ್ರಪಂಚನು ರಾಮರಾಜ್ಯ ಮಲ್ಪರೆ ಈ ಪ್ರಪಂಚಗೂ ಅವತರಣೆ ಅದು ವೈದ್ಯರು ಮಾತೆರೆಗ್ಲ ಜ್ಞಾನಯೋಗ ಕೊರ್ಪುನ ಮೂಲಕ ಮಾತ ಆತ್ಮಲ್ಲ ಸತೋಪ್ರಧಾನ ಮಲ್ತದು ವಜ್ರ ಮಲ್ತದು ಇನಿ ಪತಿತ ಪ್ರಪಂಚದ್ದು ಮುಕ್ತ ಮಲ್ತದು ಇನಿ ಪಾವನವೈನಂಚಿನ ಪ್ರಪಂಚ ಸ್ವರ್ಗಗೂ ಲೆತ್ತೊಂದು ಪೈರ ಬೈದಿರು. ಇನಿ ಒಂಜೇ ರಾಜ್ಯ, ಒಂಜೇ ಭಾಷೆ, ಒಂಜೇ ಧರ್ಮೋಪನಂಚಿನ ರಾಜ್ಯನೇ ಅದೊಂದು ಸ್ವರ್ಗ. ಈ ಕಲಿಯುಗ ಪ್ರಪಂಚ ಅಂತ್ಯ ಐಬೊಕ್ಕ ಸ್ಥಾಪನೆ ಆಪನ ಈಗನೇ ಸ್ವರ್ಗ ಅದುಂಡು. ಸ್ವರ್ಗ ಎಂಚ ಸ್ಥಾಪನೆ ಆಪುಂಡು ಬೊಕ್ಕ ಕಲಿಯುಗ ಎಂಚ ವಿನಾಶ ಆಪುಂಡು ಪನ್ಪುಣದ ಬಗ್ಗೆ ನಿಗುಲು ಒಂಜಿ ಇಲ್ಯ ವೀಡಿಯೋದ ಮೂಲಕ ತಿರಿಯೊಂದು ಪೋಪಾರು. ಭಗವಂತೆ ಎಂಚ ಭಗವದ್ಗೀತೆಡ್ ಬಂತೇರು ಕಲಿಯುಗ ಏಪ ಅಂತ್ಯ ಆಪುಂಡು, ಏಪ ಧರ್ಮಗ್ಲಾನಿ ಆಪುಂಡು, ಅಪಗ್ಯಾನಿ ಭೂಮಿದ ಮಿತ್ತು ಬರ್ಪೆ ಅಂದು. ಅವೇ ಪ್ರಕಾರ ಇನಿ ಜ್ಯೋತಿ ಸ್ವರೂಪ ಭಗವಂತೆ ಇನಿ ವೃದ್ಧ ಶರೀರದ ಆಧಾರಡು ಒಂಜಿ ದಾದಾ ಲೇಖರಾಜ್ ಪನ್ಪುನಾರ್ನ ಶರೀರದ ಮೂಲಕ ಇನಿ ಸತ್ಯದ ಆ ಸಂಗತಿನ ಅವರಿಗೆ ಸಾಕ್ಷಾತ್ಕಾರ ಮಲ್ಪವರು ಆ ದೃಶ್ಯ ನಿಗಲು ತೂವಂದುಲ್ಲಾರು. కలియుగడొంజి కడిట్ టెన్షన్ మాతారూపడ్ల సమస్యలు ఎదురవుందండు. ಸತ್ಯ ತ್ರೇತ ದ್ವಾಪರ ಕಲಿಯುಗ ಪಂದಿಂದು ಲಾಸ್ಟ್ ಯುಗ ಅಂಡು ಮುಳ್ಳು ಲಾಸ್ಟ್ಗೆ ಬರ್ತಂಡು. ಭಗವಂತೆ ಪರಂಧಾಮ ವಾಸಿಯಾದುಲ್ಲೆರು. ಭಗವಂತೆ ಈ ಜಗತ್ತಿಗೆ ಪರಂಧಾಮರ್ದು ಈ ಜಗತ್ತಿಗೆ ಅವತರಣೆ ಅದು ಒಂಜಿ ವೃದ್ಧ ಪಂಡ ಮಾನವ ಶರೀರದ ಆಧಾರನು ದೆತೊಂದು ಬೈದೇರು. ಭಗವಂತೆ ಪಂಡ ಜ್ಯೋತಿ ಅದು ಈ ಭೂಮಿದ ಮಿತ್ತುಪುನಂಚಿನ ಒಂಜಿ ಮಾನವ ಶರೀರನು ಆಧಾರವಾದ್ದೆತೊಂದು ಇನಿ ಆರ್ನ ಮೂಲಕ ಮಾತಾ ಸಾಕ್ಷಾತ್ಕಾರನ ಮಲ್ಪೊಂದುಲ್ಲೆರು. ಜಗತ್ತದ ವಿನಾಶ ಎಂಚಾಪುಂಡು ಪ್ರಕೃತಿ ವಿಕೋಪ ಮಲ್ಲ ಮಲ್ಲ ಬಿಲ್ಡಿಂಗ್ ಪುರ ಒಂಜಿ ಕ್ಷಣಟು ಪೂರೊಂದುಂಡು ಪ್ರಕೃತಿದ ವಿಕೋಪವು ತಿಕ್ಕುದು.
ಒವ್ವೆ ಏತ್ ಮಲ್ಲ ಏತ್ ಗಟ್ಟಿದ ಕಟ್ಟಿನ ಬಿಲ್ಡಿಂಗ್ ಸಮೇತ ಈ ಪ್ರಕೃತಿ ಗೊರಿವಿಜಿ ಅಂಚೆನೆ ಮೂಜಿನ ವಾರದ ಮೂಲಕ ಇನಿ ಬಾಂಬ್ ದಾಳಿ ನಡ್ತೊಂದುಂಡು. ಒಲ್ಪ ತುಂಡಲ ಸುತ್ತ ಬರ್ಸಾನೆ ಬರೋದುಂಡು. ಜನಕುಲು ಕಂಗಾಲಾದು ಭಯಭೀತಾದು ಕೊರಿ ಬೊಬ್ಬೆ ಪಾಡೊಂದುಲ್ಲೆರ್. ಒಲ್ಪ ತುಂಡಲ ಸೂಯೇಸು ಪೊತ್ತೊಂದುಂಡು. ಐದು ಪಕ್ಕ ಬರ್ಪಣ ಯುಗನೆ ಸತ್ಯಯುಗ ಆದುಂಡು. ಸತ್ಯಯುಗ ಪ್ರಪಂಚಡು ಪೂರ ಸತ್ಯನೇ ಸತ್ಯ ಆದುಪ್ಪುಂಡು. ಪವಿತ್ರವಾಯಿನ ಭೂಮಿ ಅವಳು ದೇವತಾ ಜನ್ಮ ಆದುಪ್ಪುಂಡು. ಮಾತೆರ್ಲ ದೇವತೆಲು ಉಪ್ಪಿರು, ಅವಳು ಎರ್ಲ ಅಸುರರು ಉಪ್ಪುಜೆರು. ಪ್ರಾಣಿ ಪಕ್ಷಿ ಸಮೇತ ಸತ್ವ ಪ್ರಧಾನ ಆದುಪ್ಪುಂಡು. ಅವಳು ಪುಷ್ಪಕ ವಿಮಾನ ಉಪ್ಪುಂಡು. ಪುಷ್ಪಕ ವಿಮಾನದ ಮೂಲಕ ಮಾತೆರ್ಲ ಓಡೆ ಬೋಡಡೆ ಸಂಕಲ್ಪ ಶಕ್ತಿದ ಮೂಲಕ ಪೊಂದುಪ್ಪೇರು. ಬೇರು ದಾದಾ ಲೇಖರಾಜ್. ಸಾರತವರು ಮನುತ್ತ 37 ಸ್ಥಾಪನೆ ನೆಂಚಿನ ಓಂ ಮಂಡಲಿ ಪಂಡದು ಕರಾಚಿ ಡಿತ್ತಂಡು. ಐದು ಬೊಕ್ಕ ರಾಜಸ್ಥಾನ ಐನಂಚಿನ ಜಾಗಗ ಬತ್ತದು ಮೌಂಟ್ ಅಬ್ ಅಲ್ಪ ಸೇವಾ ಕೇಂದ್ರನು ದೆತ್ತೆರು. 300 ಜನ ಇತ್ತೆರು ಸ್ಟಾರ್ಟ್ಗ್. ಮಾತಾ ಕುಮಾರಿ ನಕುಲು ಇತ್ತೆರು. ಮಾತೆರ್ಲ ಅಲ್ತರ್ದು ಪರ್ಪುನಂಚಿನ ದೃಶ್ಯಾವಳಿಂದು. ನೆಟ್ ಜಗದಂಬ ಪಂಡದು ಪೂತ್ತಮಾಲೆ ಬಾರ್ದಿನಾರು. ಮುಖ್ಯವಾಯಿನ ಶಿಕ್ಷಕಿ ಆದಿತ್ಯರಾರು. ಯಾರು ತಪಸ್ವಿ ಯೋಗಿ ಆದಿತ್ಯರು, ಮಹಾನ್ ತಪಸ್ವಿ. ಅಂಚ ಬ್ರಹ್ಮವನ ಮೂಲಕ ಇನಿ ಪಾಲನೆ ಹೊಂದಿತ್ತನು ಮಾತಾ ಜೋಕುನಲ. ಅಂಚನೆ ವಿಶ್ವದ 145 ರಾಷ್ಟ್ರಡು ಭಗವಂತನ ಸಂದೇಶ ಮುಟ್ಟುದುಂಡು. ಮಾತಾ ಜೋಕುಲೆಗ್ಲ ಮಾತೆರಗ್ಲ ಇನಿ ಭಗವಂತನ ಸಂದೇಶ ಮುಟ್ಟೋಡು ಬಂದಿನಿ ಭಗವಂತೆ ಮೂಲೆ ಮೂಲೆಗಳ ಸಂದೇಶನು ಮುಟ್ಟ ಹೊಂದುಲ್ಲೆರು. ಇಡೀ ಜಗತ್ತಿಗೆ ಸಂದೇಶನ ಮುಟ್ಟ ಹೊಂದುಲ್ಲೆರು. ಒಂದು ಕಲಿಯುಗದ ಅಂತಿಮ ಸಮಯದುಂಡು. ವಿಮಾನದ ಮೂಲಕ ಬಾಂಬು ಮಿಸೈಲ್ಸ್ ಒಂಜಿ ಸರಿ ಬಾಂಬ್ ಪಂಡ ಎತ್ತೋ ದೂರ ಮುಟ್ಟಲ ವಿನಾಶ ಆಪುಂಡು. ಅಂಚನೆ ಹಿಮಕರದು ಬೋರ್ದು ಏತೋ ಊರ್ಲು ಪೂರ ಪೋಪುಂಡು. ಆ ದೇಶಲ ಕೊರಿಯುಜಿ ರಕ್ಷಣೆಗೋಸ್ಕರ ಬೇತೆ ಬೇತೆ ನಮೂನೆದ ಸಂಘಟನೆಯನ್ನು ಮಂತೊಂದುಲ್ಲೆರ್. ಸತ್ಯಯುಗದ ದೃಶ್ಯ ಆಯ್ತವರ
ಭಗವಂತೆ ಜ್ಯೋತಿ ಸ್ವರೂಪ ಪರಂಧಾಮವಾಸಿಯಾದುಲ್ಲೆರು ನಮ್ಮ ಮಾತೆರ್ಲ ಆತ್ಮ ಬ್ರುಕುಟಿದ ಮಧ್ಯಡು ಜ್ಯೋತಿಯಾದುಲ್ಲ ಭಗವಂತನು ನಮ್ಮ ಮಾತೆರ್ಲ ಬುದ್ಧಿಡು ನೆನಪು ಮಲ್ಪನ ಮೂಲಕ ಪವಿತ್ರ ಪಾವನ ಪೋಪ ಅಂಚನೆ ಪೊಸೆಯುಗೊಟ್ಟು ದೇವತಾ ಜನ್ಮಡು ಬರ್ಪ ಈಗಲೂ ಒಂತೆ ಸಮಯಡೆ ಈ ಕಲಿಯುಗತ ವಿನಾಶನು ತುಯರುಲ್ಲರು ಐದು ಬುಕ್ಕ ಬರುಪುನನೆ ಸತ್ಯುಗ ಈ ಸತ್ಯುಗೊಟ್ಟು ಸುರುತ ರಾಜಕುಮಾರಾದ ಶ್ರೀಕೃಷ್ಣೆ ಭವಿಷ್ಯರು ಶ್ರೀಕೃಷ್ಣನ ರಾಜ್ಯ ಬರ್ಕೊಂಡು ಅಂಚನೆ ಶ್ರೀಕೃಷ್ಣ ನೀರ್ದ ಮಧ್ಯಡು ಆಲದ ಇರತಮಿತ್ತು ಬರ್ಪುನ ಅಂಚ ತೊಜ್ಪವಿರು ಆಯ್ತು ಅರ್ಥದಾದ ಪಂಡ ಶಿವಪರಮಾತ್ಮ ತಿರುವಳಿಕೆ ಕೊರಂದುಲ್ಲಿರು ವಿನಾಶದ ಬೊಕ್ಕ ಪ್ರಪಂಚಡು ಉಪ್ಪುನ ಮೂಜಿ ಭಾಗ ಭೂಮಿ ಜಲಮಯ ಆಪುಂಡು ವಿದೇಶಿಲು ಉಪ್ಪುಜೇರು ಮಹಾರಾಷ್ಟ್ರಲ ವಿನಾಶ ಆದಪ್ಪು 5,000 ವರ್ಷದ ಪಿರೌಡು ಇಜ್ಜಂದ ಇಪ್ಪುನಂಚಿನ ಅಮೇರಿಕಾ 5,000 ವರ್ಷದ ಪಿರೌಡ್ಲ ಉಪ್ಪುಜಿ ಕೇವಲ ಭಾರತ ದೇಶ ಮಾತ್ರ ಉಪ್ಪುಂಡು ಇಡೀ ವಿಶ್ವನೇ ಭಾರತ ಆದಪ್ಪುಂಡು ಒಂಜಿ ಭಾರತ ಏಪ ದ್ವಾಪರೆಗಾರ್ಪಣ ಅಪಗ ಖಂಡ ತುಂಡಾದ ಪೋಪುಂಡು ಐಕಿತ್ತೆಲ ಭಾರತನು ಪವಿತ್ರ ಭೂಮಿ ಎಂದು ಬಂದ್ಪೇರು ಐಗೋಸ್ಕರ ನೀನಿ ಭಗವಂತೆ ಭಾರತಡೆ ಅವತರಣೆ ಅಂತ ಬರ್ಪೇರು ಕೃಷ್ಣನ ರಾಜ್ಯ ಸುರುಕು ಆಪುಂಡು ದೇಪಂಡ ಭಾರತ ದೇಶನು ಇರೆತ್ತ ಆತನ ಆಳದ ಇರೆತ್ತಂಚ ಜಲಮಯನೆ ನೀರ್ದಂಚ ತೊಜ್ಪದಿರು ಭವಿಷ್ಯಡು ಬರ್ಪುನ ಸ್ವರ್ಗ ಎಂಚಪ್ಪುಂಡು ಆ ಪೊರ್ಲುದ ದೃಶ್ಯನು ಭವಿಷ್ಯವಾತುಂಡು ಯೋಗೇಶ್ವರ ಶಿವಪರಮಾತ್ಮ ಅರ್ನ ಮಹಾವಾಕ್ಯೋಡು ಪಣೊಂದುಲ್ಲೇರು ಸ್ವರ್ಗ ಅತ್ತಂಡ ಸತ್ಯಗೊಟ್ಟು ಪ್ರತಿಯೊರಿ ಯೋಗ ಶಕ್ತಿ ಇರದೆ ಪವಿತ್ರವಾದ ಜನ್ಮನದಿತ್ತು ನೇರ್ಪಂಡ ಯೋಗ ಶಕ್ತಿ ಪಂಡ ಇತ್ತು ಏರೇರು ಭಗವಂತನ ನೆನಪುಡು ಪವಿತ್ರ ಆಪೇರು ಆತ್ಮನು ಶುದ್ಧ ಮಲ್ತನೇರು ಆತ್ಮಡು ಪುನಃ ಪಂಚವಿಕಾರನು ಭಸ್ಮ ಮಲ್ತನೇರು ಅಕ್ಲೆಗ್ ಯೋಗದ ಶಕ್ತಿ ಪನ್ಪೇರು ಅಲ್ಪ ಬುಲ್ಪುಗು ಪಂಡ ಆ ಶಕ್ತಿದ ಆಧಾರಡಿನಿ ಅಕ್ಲೆಗೆ ಜನ್ಮ ಹಾಕೊಂಡು ಪಂಡ ಮಲ್ತಿನ ಕರ್ಮ ಪನ್ಪೇರು ನಮ್ಮ ಹೆಂಚಿನ ಮಲ್ತುಪ್ಪ ಭಗವಂತನ ನೆನಪುಡು ಪುಣ್ಯದ ಕರ್ಮನು ನಮ್ಮ ಪತ್ತೊಂದು ಪೋಪ ಮೂಲ ಪನ್ಪೇರು ದಾನ ಪುಣ್ಯ ಮಲ್ತಂಡ ಎಡ್ಡೆಗೆ ಪಂಡದು ಅಪ್ಪ ಮೂಲ ದಾನ ಪುಣ್ಯ ಒಯ್ನು ಮಲ್ಪನಿ ಭಗವಂತನ ಜ್ಞಾನವನ್ನು ಪಡೆಪುನವು ಭಗವಂತನ ನೆನಪುನು ಮಲ್ಪುನವು ಅಪಗ ಆತ್ಮ ಪರಿಶುದ್ಧ ಆಪುಂಡು ಬೇತೆ ವಿಧಿ ನೋಡ್ಲ ಆತ್ಮ ಪರಿಶುದ್ಧ ಆಪುಜಿದೆ ಪಂಡ ಏತೋ ಪಾಪ ಮಲ್ತದಪ್ಪ ಅವು ನೀರುಡು ದೆಕ್ಕಂಡಲ ಪೋಪುಜಿ ಹೋಮ ನೇಮ ಮಲ್ತಂಡಲ ಪಾಪ ಭಸ್ಮ ಆಪುಜಿ ಅಂಟದಿನಿ ಆತ್ಮಡು ಶರೀರೊಡತ್ತು ಅಂಚನೆ ಏರು ಪವಿತ್ರ ಆದ ಪೆರಕುಲು ಪವಿತ್ರ ಪ್ರಪಂಚಗೂ ಮಾಲೀಕಾದ ಬರ್ಪೇರು ಪಂಡ ಅಲ್ಪ ಜನ್ಮವನ್ನು ಪಡೆಪೇರು ಅವಳ ದೈವಿ ಗುಣಧಾರಿಯಾದ ಬರ್ಪೇರು ಅಕ್ಲಿಗೆ ದೇವತೆಲು ಅಂತ ಪನ್ಪೇರು ಆ ಸತ್ಯ ಕೊಟ್ಟು ಬುಲ್ಪು ಗಂಚೊಪ್ಪನ ಪಂಡ ಪ್ರಕೃತಿದ ಆ ಒಂಜಿ ಶಬ್ದಡು ಮಾತಿರ್ಲಾಕ್ವೇರು ಪ್ರಕೃತಿ ಆತು ಪುರ್ಲಾಯಿನ ಶಬ್ದ ಮಲ್ಕೊಂಡು ಪಂಡ ಇರೇಕಲ್ನ ಮಧುರವಾಯಿನ ಆ ಧ್ವನಿರ್ದು ಪಕ್ಷಿದ ಶಬ್ದಲೆ ಆ ಒಂಜಿ ನಿನಾದ ಇತ್ತಿಲಕ ಪಂಡ ಆ ಒಂಜಿ ಪದ್ಯ ತಿಲಕ ಪರ್ವತ್ತುಡು ಸುವಾಸನೆ ಭರಿತ ಮೂಲಿಕೆದ ಮಿತ್ತಿರ್ದು ಬರ್ಪುನ ಜತದು ಬರ್ಪುನ ನೀರ್ದು ಮೀಪರು ಪಂಡ ಅವಳ ಆತು ಪರಿಮಳ ಒಪ್ಪುಂಡು ಪಂಡ ನೀರುಡು ಸುಗಂಧ ದ್ರವ್ಯನು ಪಾಡ್ನಂಚಿನ ಅವಶ್ಯಕತೆ ಮೂಲ ಕಲಿಯುಗೊಟ್ಟು ಪರಿಮಳಗೋಸ್ಕರ ನಮ್ಮ ಹೆಂಚೆಂಚಿನ ಮಲ್ಪಂಡ ಅವಳು ಪರಿಮಳಗೋಸ್ಕರ ದಾಲ ಮಲ್ಪನ ಅಗತ್ಯಜ್ಜಿ ಆತು ಪವಿತ್ರ ಆತು ಶುದ್ಧವಾದ ಆತು ಪರಿಮಳಯುಕ್ತವಾದ ಉಪ್ಪುಂಡು ಆ ನೀರನ್ನು ಪಾವನ ಗಂಗೆ ಪಂದು ಪನ್ಪೇರು ಅಲ್ಪ ಫಲಹಾರದ ಮೂಲಕ ಅದನ್ನ ಫಲದ ಮೂಲಕ ಎಂಚಿನ ತಿಕ್ಕೊಂಡು ಆ ರುಚಿಲು ತಿಕ್ಕೊಂಡು ಮಸ್ತ್ ರುಚಿಯಾನ ಫಲಕುಲು ತಿಕ್ಕೊಂಡು ಪರ್ಪುನಂಚಿನ ಆ ಫಲಹಲ ತಿಕ್ಕೊಂಡು ಪಂಡ ಬಿರಲ್ಡು ಒತ್ತುಂಡೆವಗೆ ಆತು ರಸ ಬರ್ಕೊಂಡು ಆತು ರಸಭರಿತವೈನಂಚಿನ ಫಲಹಾರ ಅಲ್ಪ ಸಕ್ಕರೆದ ಯಂತ್ರಗಳು ಪೂಜೆ ಮೂಲ ಸಕ್ಕರೆ ಪಡ್ರೆ ತಿನ್ಪುನ ಅಗತ್ಯ ಪಂಡ ಆತು ಆ ಫಲೊಟ್ಟೆ ನಂಗೆ ತಿಕ್ಕುನಂಚಿನ ಆ ಸಕ್ಕರೆದ ಅಂಶ ಆತನ ಚೀಪೆದ ಅಂಶ ಒಪ್ಪುಂಡು ಮಧುರವಾಯಿನ ಫಲಕುಲು ಉಪ್ಪುಂಡು ಅಲ್ಪದ ನೀರಿಗೆ ಪೇರುಡು ಉಪ್ಪುನಂಚಿನ ಶಕ್ತಿ ಉಪ್ಪುಂಡು ಸ್ವಲ್ಪ ಪೇರುಗಳ ಶಕ್ತಿ ಇಚ್ಚಿ ಐಗೋಸ್ಕರ ಸುರ್ಗೋಡು ಪೇರ್ದ ಸುದೆಕ್ಲು ಹರಿಯುಂಡು ಬಂದು ಅನ್ಪೇರು ಅಲ್ಪ ಉಪ್ಪುನ ಇಲ್ಲನು ಮಹಲ್ ಬಂದು ಅನ್ಪೇರು ಗೋಡಿನ ಬಂಗಾರದ ಇಟ್ಟಿಗೆರ್ದು ವಜ್ರೊಡ್ದು ಸೇರ್ನಂಚಿನ ರಾಜ್ಯದ ವೈಭವರ್ದು ಅಲಂಕಾರಿತ ಭರಿತವಾದ ತೋಜುನು ಪಂಡ ಅಲ್ಪ ಎಂಚ ತೋಜಿನ ಪಂಡ ಬಂಗಾರದ ಇಟ್ಟಿಗಿಡು
ಮಲ್ತುದುಪ್ಪೇರು ಓ ಮಹಾನ್ಪುರ ವಜ್ರಡು ಜಿಂಜಿದ ಅಂಚಿನ ಅಲಂಕಾರ ಅವಳು ತೋಜುಂಡು. ಅಲ್ಪ ಕರೆಂಟ್ದ ಅಗತ್ಯ ಉಪ್ಪುಜಿ. ವಜ್ರದ್ದು ಸೂರ್ಯನ ಕಿರಣಲು ಪಂಡ ವಜ್ರದ ಮಿತ್ತು ಬೂರ್ನ ಸೂರ್ಯನ ಕಿರಣಲು ಒಂಜಿ ತರಹ ಚಂದ್ರನ ಕಾಂತಿದ ಕಿರಣಲು ಬೂರ್ನಾಗ ಒಂಜಿ ತರಹ ಪ್ರಕಾಶವ ತೋಜುಂಡು. ಒಂಜಿ ವಜ್ರ ಸಪ್ತ ಪಂಡ 7 ಬಣ್ಣಡ್ದು ಜಿಂಜಿದುಪ್ಪುಂಡು. ಸೊಡ್ಗುಡು ಸೂರ್ಯನ ಕಿರಣಡ್ದು ಆಧಾರವಾದ ಕೆಲಸ ಮಾಡ್ಕೊಂಡು ಆಯ್ನೆಡ್ದವರ ಅಲ್ಪ ಕರೆಂಟ್ದ ಅವಶ್ಯಕತೆ ಇಪ್ಪುಜಿ. ಅಲ್ಪದಕ್ಲಿಗೆ ರಾಜ್ಯ ವಿದ್ಯೆನೆ ಪಾಠ ಆದುಂಡು. ಮುಖ್ಯ ವಿಷಯಡು ಚಿತ್ರಲೇಖ ಇಲ್ಯಕುಲು ಮಲ್ಲಕುಲು ಮಾತೆರ್ಲ ಚಿತ್ರಕಾರ್ಯರಾದುಪ್ಪೇರು. ಓದು ನಾವು ಸೇರ್ಸೋದು ಸಂಗೀತ ಆಟಪಾಟ ಹೊಡೆದು ಜಿಂಜಿದುಪ್ಪುಂಡು. ರತ್ನ ಖಚಿತವೈನ ವಾದ್ಯಲುಪ್ಪುಂಡು. ಚರಿತ್ರೆ ಮಾತಲ ಕವಿತೆದ ರೂಪಡುಪ್ಪುಂಡು. ಅಲ್ಪ ಬುದ್ಧಿನ ಹಾಲು ಮಲ್ಪನ ಸಿನಿಮಾಲು ಉಪ್ಪುಜಿ. ಹಾಸ್ಯಭರಿತ ನಾಟಕಲು ಉಪ್ಪುಂಡು. ಮನಸ್ಸಿಗೆ ಆಹ್ಲಾದವೈನಂಚಿನ ಧ್ವನಿಕ್ಲೆಡ್ದು ಪಕ್ಷಿದ ಕಲರವ ಉಪ್ಪುಂಡು. ಅಲ್ಪದಕ್ಲೆಗ್ ವಾಹನ ವಿಮಾನ ರೂಪಡುಪ್ಪುಂಡು. ಬಂಗಾರದ ಮಹಲ್ಡು ಪುಷ್ಪಕ ವಿಮಾನಲು ಕ್ಯೂಟ್ ಉಂತುದುಪ್ಪುಂಡು. ಎನ್ಮ ವರ್ಷದ ಬಾಲೆ ಸಹ ವಿಮಾನನು ನಡಪುಂಡು. ಐಟು ಕುಳೊಂದು ಓಡಿಗೆ ಬೋಡು ಪಂದು ಸಂಕಲ್ಪ ಮಲ್ತಂಡ ಆ ಶಬ್ದರ್ದುಲ ವೇಗವಾದ ಸ್ಥಾನನು ಮಟ್ಟುಂಡು. ಆಯ್ನೆಡ್ದವ್ರು ಅಲ್ಪ ಫೋನು ಉಪ್ಪುಜಿ. ಅಲ್ಪ ವಾ ದುರ್ಘಟನೆ ನಡಪುಜಿ. ದೇಪಂಡ ಅಲ್ಪ ಏರ್ಲ ವಿಕರ್ಮ ಮಲ್ಪುಜೇರು. ಆಯ್ನೆಡ್ದವರ ದುಃಖಮಯ ಘಟನೆಲು ನಡಪುಜಿ. ಮಾತೆರ್ಲ ಸರ್ವ ಪ್ರಾಪ್ತಿರ್ದು ಸಂಪನ್ನ ದುಪ್ಪೇರು. ಏರೆಗ್ಲ ಕೊರತೆ ಪನ್ಪುನಪ್ಪುಜಿ. ಎಂಚಿನ ಬೋಡವು ಅವಳು ತಿಕ್ಕುಂಡು. ದುಡ್ಡು ಬಂಗಾರ ಎಂಚಿನ ಬೋಡು ಆಸ್ತಿ ಅಂತಸ್ತು ಪೂರ ತಿಕ್ಕುಂಡು. ಇಡೀ ವಿಶ್ವನೇ ಅಲ್ಪ ಮಾಲೀಕ ದುಪ್ಪೇರು. ಅಪ್ರಾಪ್ತಿ ಪನ್ಪುನ ಒಲೆಜ್ಜೆ ಸರ್ವ ಪ್ರಾಪ್ತಿಲು ಉಪ್ಪು ನೆಡ್ದವರ ಅಲ್ಪದಕ್ಲೆಗ್ ಓ ಬೋಡು ಪನ್ಪುನ ಇಚ್ಚೆಲು ಉಪ್ಪುಜಿ. ನಂಗೆ ಅವು ಬೋಡು ಇಂದು ಬೋಡು ಪನ್ಪುನ ಇಚ್ಚೆ ಉಪ್ಪುಂಡು. ಅವಳು ಪೂರಲ ಉಂಡು ಬರ್ಪೂರ ದುಪ್ಪುಂಡು. ಒಯ್ತ ಇಚ್ಚೆಲ ಅವಶ್ಯಕತೆ ಹೆಚ್ಚಿ. ವಸ್ತು ವೈಪೋರ್ದು ಕಾಸದ ಖಜಾನೆ ಸಮೃದ್ಧಿಯಾದುಪ್ಪುಂಡು. ಅಲ್ಪದ ಪ್ರಜೆಕುಲ ಸಹ ತಮ್ಮ ಜೀವನಗೂ ಬೋಡಾಪನ ವಸ್ತುಲಿಗೆ ತಕ್ಕಂತೆ ಕೋಟಿಗಟ್ಟಲೆ ದನರ್ದು ಜಿಂಜಿದುಪ್ಪುಂಡು. ಪ್ರಜೆಕುಲೆಗ್ ಓ ಕಡಿಮೆಲ ಉಪ್ಪುಜಿ. ಪಂಡವಲು ರಾಜ್ಯ ಪ್ರಜೆಕುಲು ಒಂಜೇಲೆ ಕೊಪ್ಪೇರು. ಯಥಾ ರಾಜ ತಥಾ ಪ್ರಜಾ ಅನ್ಪೇರು. ಪಂಡವಲು ಏರೆಗ್ಲ ಕೊರತೆ ಉಪ್ಪುಜಿ. ತಿನ್ರೆ ಕೊರತೆ ಉಣಿಯರೆ ಕೊರತೆ ಪಾಡಿರೆ ಕೊರತೆ ಪಂಡದು ಓಲು ಉಪ್ಪುಜಿ. ಬಂಗಾರದ ನಾಣ್ಯಲು ಉಪ್ಪುಂಡು. ಐತ ಮಿತ್ತು ಪೊರ್ಲುದ ಚಿತ್ರಲು ತೋಜುಂಡು. ದೆತೊನ್ನಕುಲು ಬೊಕ್ಕ ವ್ಯಾಪಾರಲು ಉಪ್ಪುಜೇರು. ರಾಜ್ಯಡು ಒಂಜೇ ಕುಟುಂಬದ್ದು ಜಿಂಜಿದುಪ್ಪೇರು. ಆಯ್ನೆಡ್ದವರ ಕಾಸದ ಲೇವಾದೇವಲಿ ಉಪ್ಪುಜಿ. ಪಂಡ ದೆತೊನ್ನ ಕೊರ್ಪುನ ದಾಲ ಉಪ್ಪುಜಿ. ದೇಪಂಡ ಮಾತಲ್ಲ ಉಪ್ಪುಂಡು ಬೊಕ್ಕ ಏರ್ನ ಇರ್ದೆತೊನ್ ಅಗತ್ಯಚ್ಚಿ. ಪರಿವಾರಡು ದೆತೊನ್ನವು ಬೊಕ್ಕ ಕೊರ್ಪುನ ವ್ಯವಹಾರಲು ಉಪ್ಪುಂಡು. ವಸ್ತ್ರಲ ಮಸ್ತಿ ಎಡ್ಡೆದುಪ್ಪುಂಡು. ವಸ್ತ್ರಲು ರತ್ನ ಖಚಿತ ಆದುಪ್ಪುಂಡು. ಪಾಡ್ನ ಡ್ರೆಸ್ಸುಲು ಸಂದರ್ಭದ ಅನುಸಾರವಾದ ವಸ್ತ್ರಲು ಅಲಂಕಾರ ಉಪ್ಪುಂಡು. ಒಡವೆಲು ಕಿರೀಟಲು ಉಪ್ಪುಂಡು. ಅಂಡ ಅವು ಹಗುರವಾದ ಉಪ್ಪುಂಡು. ಈತ ದುನ್ನಪ್ಪುಜಿ. ಅಲ್ಪದ ಭಾಷೆ ಹಿಂದಿ ಆದುಂಡು. ಅಲ್ಪದ ಪ್ರಕೃತಿದೆ ಸಹಜವಾದ ವಿಶ್ರಾಂತಿನ ದೆತೊನ್ನೇರು. ಪರ್ವತಲು ಪೂಬೊಕ್ಕ ಫಲ್ತ ಆಕಾರಡು ಕಣ್ಣಿಗೆ ಆಕರ್ಷಣೆ ತೋಜುಂಡು. ಪಕ್ಷಿಲು ಗೊಬ್ಬುದ ಗೊಂಬೆಯದು ಬೇತೆ ಬೇತೆ ಗೊಬ್ಬುನು ತೊಜ್ಪುಂಡು. ವಿದೇಶ ಮಾತಲಕ್ಲೆಗ್ ವಿಹಾರ ಕೇಂದ್ರ ಆದುಪ್ಪುಂಡು. ಪಂಡ ತಿರುಗುಣ ಕೇಂದ್ರ ಆದುಪ್ಪುಂಡು. ವಿಷಯದ ಪಂಡ ವಿಶ್ವನೇ ಭಾರತ ಆದುಪ್ಪುಂಡು. ಒಂಜೇ ವಿಶ್ವ ಐಟ್ ಅಮೇರಿಕಾ ಲಂಡನ್ ಅಪೆದ ಇಪೆದ ಓ ರಾಷ್ಟ್ರ ಉಪ್ಪುಂಡು. ಅವು ಪೂರ ನಮ್ಮ ಭಾರತನೇ ಆದುಪ್ಪುಂಡು. ಆ ಭಾಗ ಉಪ್ಪುನಕ್ಕೆ ವಿಹಾರ ಮಲ್ಪೆರ ಪೋಪೇರು. ಪ್ರಜೆಕುಲೈನ್ ತೂಯರೆಗ್ ಪೋದು ಬರದುಪ್ಪೇರು. ಆಯ್ನೆಡ್ದವರ ಭಾರತ ದೇಶಡು ಭಗವಂತೆ ಅವತರಿತ ಆದುಲ್ಲೇರು. ಭಾರತ ದೇಶಡು ಸ್ವರ್ಗ ಸ್ಥಾಪನೆ ಆದುಂಡು. ಭಾರತ ಪ್ರಾಚೀನ ದೇಶವಾದುಂಡು. ಪವಿತ್ರತೆರ್ದು ಜಿಂಜಿದುಂಡು. ಈ ಸ್ವರ್ಗಗೂ ಪೈರುಗೋಸ್ಕರ ಜ್ಞಾನ ಬೊಕ್ಕ ಸಹಜ ಯೋಗದ ಅಭ್ಯಾಸನೇ ಮುಖ್ಯವಾದುಂಡು. ಈ ಒಂಜಿ ಜನ್ಮಡು ಮಿಗಿಲಾಯಿನ ಈ ಸಂದರ್ಭಡು ತಿಕ್ಕಿನಂಚಿನ ಈ ಸಂದರ್ಭಡು ಜ್ಞಾನ ಬೊಕ್ಕ ರಾಜ ಯೋಗಗೋಸ್ಕರ ಒಂತೆ ಸಮಯ ನುಣಿಕಲು ವಿನಿಯೋಗ ಮಲ್ತರಡ 21 ಜನ್ಮಗೋಸ್ಕರ ಸ್ವರ್ಗದ ಪ್ರಾಪ್ತಿನ ಪಡೆಯಲಿ. ಒಂಜಿ ದಿನ ಜ್ಞಾನವನ್ನು ಪಡೆಯರಡ ನಿಕ್ಲೆಗ್ ಒಂತೆ ಸಮಯದ ಸ್ವರ್ಗನಂಡಲ ಪ್ರಾಪ್ತಿ ಮಲ್ಪರು. ಇಂದು ಶಿವಪರಮಾತ್ಮೆ ಈ ಭೂಮಿಗೆ ಬತ್ತದು ಪಣದು ಕೊಡ್ತೇರು. ನೈದವರ ಆತ್ಮೀಯರೇ, ನಿಕ್ಲೆಗ್ ಏತು ಸಾಧ್ಯ ಇನ್ನೇನು ನಿಕಲು ವ್ಯರ್ಥ ಮಲ್ಪಂದೆ ಈ ಸತ್ಯನು ಅರ್ಥ ಮಲ್ಪಲೆ ಮಾತೆರಗಲಿ ಪ್ರಾಪ್ತಿ ತಿಕ್ಕಡ್ ಪಂಪನ ಉದ್ದೇಶಗೋಸ್ಕರ ಪ್ರತಿಯೊರಿಗಲ ಈ ಸಂದೇಶವನ್ನು ವೀಡಿಯೋದ ಮೂಲಕ ಮುಟ್ಟಾವಂದುಲ್ಲ. ಆತ್ಮೀಯರೇ, ನಿಕಲು ಅಂತಿಮೋಡು ಪಶ್ಚಾತ್ತಾಪ ಪಡೆದುಚ್ಚಿ ಐದವರ ಇತ್ತೆದ ಈ ಒಂಜಿ ಸುಸಂದರ್ಭವನ್ನು ನಿಕಲು ಅರ್ಥ ಮಲ್ಪಲೆ
ಇಂದು ಸುಳ್ಳ ಸತ್ಯನ ಪನ್ಪುನ ಅರ್ಥ ಮಲ್ಪುನ ಶಕ್ತಿ ನಿಕುಲ್ಡುಂಡು. ನಿಕುಲಿಗೆ ಎಡ್ಡೆ ಸಂಸ್ಕಾರ ಉಂಡು. ಈ ಸಂಸ್ಕಾರದ ಆಧಾರಡು ನಿಕುಲು ಈ ಸತ್ಯತೆನ ಅರ್ಥ ಮಲ್ಪಲೆ. ನಿಕುಲಿಂದಕ್ಕೆ ಖರ್ಚು ಮಲ್ಪುನ ಅಗತ್ಯ ಇಜ್ಜಿ. ನಿಕುಲ್ನ ಜೀವನವನ್ನು ನಿಕುಲು ರೂಪಿಸಲೆ. ನಿಕುಲು ಪೊರ್ಲುದ ಜೀವನವನ್ನು ಮಲ್ಪಲೆ ನಾನು ಒಂತೆ ಸಮಯ ಇಪ್ಪುನಿ. ಮೂಲು ಏರೆಗ್ಲ ಇಜ್ಜಿ ಏರೆಲ್ಲ ಕೇಂಜೇರು ಮಾತೆರೆಗ್ಲ ಕಷ್ಟ ದುಃಖ ಶಾಂತಿಡು ಜೀವನ ಮಲ್ತೊಂದುಲ್ಲೆರು. ಐಕ್ ಈ ಜೀವನದ ಮುಕ್ತಾಕ ಮಾತೆರ್ಲ ಈ ಭಗವಂತನ ಅರ್ಥ ಮಲ್ತದ ನಡಪುಗ ಮಾತೆರೆಗ್ಲ ಜನ್ಮ ಜನ್ಮಾಂತರದ ಪ್ರಾಪ್ತಿಲ್ಲ ಪಡೆವನ್ಗ ಪಣದು ಈ ಎನ್ನ ವಿಡಿಯೋನು ಈ 7 ದಿನದ ಕೋರ್ಸುನು ಇನಿ ಎಂಡ್ ಮಲ್ಪೆ. ನನ್ನ ಎಲ್ಲೆನಗ ರಾಜಯೋಗದ ಬಗ್ಗೆ ಎಂಚ ನಮ್ಮ ಪ್ರಾಪ್ತಿಯನ್ನು ಪಡೆಯಲಿ ಪಣದು ಐತ ವಿವರಣೆಯನ್ನು ನಿಕುಲು ತಿಳಿಯರುಳ್ಳ. ಓಂ ಶಾಂತಿ.